ಬೆಳ್ತಂಗಡಿ ತಾಲೂಕು ಬೆಳಾಲ್ ಗ್ರಾಮದ ಅನಂತೋಡಿ ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶ ಐತಾರ ನಡತಂಡ. ಊರು ಪರವೂರ್ದ ಭಕ್ತರ ಕ್ಷೇತ್ರಗು ಬತ್ತದ ಶ್ರೀ ಅನಂತ ಪದ್ಮನಾಭ ದೇವರನ ಇಂಬು ನಟ್ಟೊಂಡೇರ. ಬೆಳ್ತಂಗಡಿ ತಾಲೂಕು ಬೆಳಾಲ್ ಗ್ರಾಮದ ಅನಂತೋಡಿ ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನಡು ಅನಂತ ಪದ್ಮನಾಭ ದೇವರನ ಹೊಸ ಪಾಪೆ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಕಾರ್ಯಲು ಮೇ 19 ಶುರುವಾದ ಈ ಸೋಮವಾರ ಮುಟ್ಟ ನಡೆತೊಂದುಂಡು. ಐತಾರ ಬ್ರಹ್ಮಕಲಶಗೂ ಅಟ್ಟಣೆ ಆದಿತ್ತಂಡ. ನೀಲೇಶ್ವರ ಆಲಂಬಾಡಿ ವಾಸುದೇವ ತಂತ್ರಿಲೇನ ಹಿರಿತನುಡು ನೀಲೇಶ್ವರ ಆಲಂಬಾಡಿ ಪದ್ಮನಾಭ ತಂತ್ರಿಲೇನ ದುಂಬಾಳ್ತೆಡು ಧಾರ್ಮಿಕ ವಿಧಿವಿಧಾನಲು ನಡೆತದ. ಈ ಪುಣ್ಯಕಾಂಡೆ ಧಾರ್ಮಿಕ ಕಾರ್ಯಲಿನ ಒಟ್ಟುಗು ಸಹಸ್ರ ಕಲಶಾಭಿಷೇಕ ಶುರುವಾಂಡ. ಅಕೇರಿಗು ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತೆರ. ಮಧ್ಯಾಹ್ನ ಮಹಾಪೂಜೆ ಆದ ಭಕ್ತರಿಗ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡ. ಆಡಳಿತ ಮಂಡಳಿ ಪದಾಧಿಕಾರಿಲು ಸದಸ್ಯರು, ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶದ ಸಮಿತಿದ ಪದಾಧಿಕಾರಿಲು ಸದಸ್ಯರು, ಊರು ಪರ ಊರ್ಲಿನ ಭಕ್ತರು ಪಾಲ್ದೆತ್ತೊಂಡೆರ.